ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ನಂಗದ ಕಚ್ಪೆಂಚ ಅನ್ಪುಂಡು ತೂಕ ಮೂಲು ನಂಗು ನಾನು ಈ ನಮ್ನೆದ ನಂಗದೆ ತೊಂದೆ ಅಂದ್ರೇನು ಶೋಕ್ ಮಂತ್ ಚೋಲ್ದೆತ್ತದು ಕನದಿತ್ತಂದ್ರೇನು ರಡ್ಡ್ ಭಾಗ ಮನ್ಪೊಲಿ ಬೋಡಂಡ 4 ಭಾಗಲ ಮನ್ಪೊಲಿ ಒಲೆ ಎಂತ ಪೀಸ್ ಎಲ್ಲೆ ಬೋಡುಂದಂಡ ಏರಂಡಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಹೊಸತ್ತು ಪರ್ನಾಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು ಮೂಲು ಇತ್ತನೆ ಕೊಂಚ ಮಸಾಲ ರೆಡಿ ಮಂತೊಂಗ ನಮ್ಮ ಒಂಜಿ ಪದ್ರಾಡು ಕುದ್ಯದ ಉದ್ದದ ಮುಂಚಿದೆ ತೊಂದೆ ಇಕ್ಕೊಂಜಿ ರಡ್ಡ್ ಕುದ್ಯದ ಮುಂಚಿದೆ ತೊಂದೆ ಆಪ್ಷನಲ್ ನಿಕ್ಲೆ ಬೋಡಂಚಿಡ ಕುದ್ಯದ ಮುಂಚಿ ಪಾಡೋಡು ಒಂದು ಇಜ್ಜಿ ನೆಕ್ಕೊಂಚಮ್ ಎಣ್ಣೆ ಪಾಡ್ದು ಒಂಚೂರು ಮುಂಚಿನ ದುಂಬೆ ಪೊತ್ಪೋಡು ನಮ್ಮ ಒಂಚೂರು ಕ್ರಿಸ್ಪಿನೆಸ್ ಆವೋಡು ಏರಿಗಂಡಲ ನಮ್ಮ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಇನ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ ಈ ಸಾಮಾನ್ಯವಾದಿ ನಂಗದ ಕಜಿಪುನು ಖಾರ ಮಲ್ಪೆರ ಬಲ್ಲಿದೆ ಪಂಡ ಮೀನು ಅಂತೆವು ಸೀಕರ ಪುಂಡ ಇಕ್ಕೊಂಚೂರು ಕಜಿಪುನು ಸೀಕರಣೆ ಮಲ್ಪೋಡು ಆಪುಂಡಮ್ಮ ಮುಂಚೆ ಒಂಚೂರು ಕ್ರಿಸ್ಪಿನೆಸ್ ಬತ್ತಿ ಬಕ್ಕ ನೆಕ್ ಮಸಾಲದ ಸಾಮಾನನ್ನು ಪಾಡೋಡು ಇತ್ತೊಂಜಿ 2 ಚಮಚ ಕೊತ್ತಂಬರಿ, ಅರ್ಧ ಚಮಚದಾತು ಜೀರ್ದೆರಿ, ಒಂಚೂರು ನೆಸಲ್ ತಪ್ಪು, 1/4 ಟೇಬಲ್ ಸ್ಪೂನ್ದಾತು ಮೆಂತೆ, ಬೊಕ್ಕ ಒಂಜಿ ಕಂಡೆ ಬೆಳ್ಳುಳ್ಳಿ, ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿನ ಕಟ್ ಮಲ್ತ್ ಪಾಡ್ದು ಗ್ಯಾಸನ್ನು ಮೆಲ್ಲದಿದ್ದಿತ್ತೆ ಮಸಾಲನ ಪೊತ್ಪೊಡು. ಇದು ವಿಡಿಯೋ ಎಲ್ಲ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಇತ್ತೇನೆ ಕೊಂಚ ಅರ್ಧ ಗಡಿ ತಾರ ಇಲ್ಲ ಒಂಜಿ ಎಲ್ಲಿ ಲಿಂಬೆ ಪುಲಿ ತಾತ ಪುಲಿಲ ಪಾಡೊಂದೆ ತಾರಾಯಿನ ಪೊತ್ಪುನದಾಲ ಬುರ್ಚಿ ಐತೆ ಬೆಚ್ಚೋಗೆ ಒಂಚೂರು ಬೆಪ್ಪಂಡೆ ಯಾವುದಲ್ಲ ಇಚ್ಚ ಪೊತ್ಪೋಡು ತಾರಾಯಿನಿಂದಾಲ ಇಚ್ಚಿ ಇದು ಪೂರ ಚೌಲೆ ಆಯ್ಬಕ್ಕ ನಮ್ಮಂದೇನು ಕಡೆಯರ ಪಾಡೋಡು ಹಾಪುಂಡು ದೇಪಂಡ ಅಪ್ಪಾಗ ಸಣ್ಣ ಹಾಪುಂಡು ಶೋಕಾದು ಇತ್ತೆಂದು ಪೂರ ಚೌಲೆ ಆಯ್ಬಕ್ಕ ಏನು ಮಿಕ್ಸಿ ಜಾರಿಗೆ ಪಾಡ್ದು ಕಡೆ ಒಂದುಲ್ಲೆ ಇತ್ತೇನು ಸಾಮಾನ್ಯವಾದ ಮೀನ್ದ ಕಚ್ಪ ಮನ್ಪುನಂಡ ಮಣ್ಣದ ಬಿಸಲೆಡೆ ಮಲ್ಪುನು ಐಕವೇ ಮಣ್ಣದ ಬಿಸಲೆಡೆ ತೊಂದೆ ಐಕೊಂಜಿ 2 ಚಮಚದಾತು ತಾರದ ಎಣ್ಣೆನೆ ಪಾಡೊಂದೆ ಆಪ್ಷನಲ್ ಇಜ್ಜಿಡ ಮಲ್ಲೆಜ್ಜಿ ನೆಕ್ಕೊಂಜಿ ಅರ್ಧ ನೀರುಳ್ಳಿ ಒಂಜಿ ತುಂಡು ಶುಂಠಿ ಕಾಯಿ ಮುಂಚಿನ ಕಟ್ ಮಲ್ತು ಪಾಡೊಂದುಲ್ಲೆ ಒಂಚೂರು ನೆಟ್ಟು ಎಣ್ಣೆಡು ಫ್ರೈ ಆಡೊಂದು ಕಾಯಿ ಮುಂಚಿ ಮಸ್ತ್ ಬುರ್ಚು ಒಂಚೆ ಅವು ಇತ್ತೊಂದು ಒಂಚೂರು ಎಣ್ಣೆಡು ಪೊತ್ಪುಗ ಇತ್ತೆ ನಮ್ಮ ಅರೆಪುನು ರೆಡಿ ಮಂತ್ ದೀದಿತ್ತೇನೆ ಅರೆಪುನು ನೆಕ್ಕು ಪಾಡೊಂದುಲ್ಲೇನು ಅರೆಪು ಮಸ್ತ್ ನೀರ್ಲ ಬುರ್ಚು ಎಂಚಂದ ಮಸ್ತ್ ಗಸಿ ಗಸಿ ಲಾಯರ ಬಲ್ಲಿ ನೆಕ್ಕೊಂಜಿ ಒಂಜೆರ್ ಲೋಟದಾತು ನೀರು ಪಾಡೊಂದುಲ್ಲೆ ಎಕ್ ನೀರು ಕೂಟಿದಾಗ ಅರ್ಧ ಚಮಚ ಮಂಜಲ್ ದೊಡ್ಡಿಲ್ಲ ಅಂತ ಉಪ್ಪುಲ ಪಾಡೋ ನೋಡು ಒಕ್ಕ ಇತ್ತೆಂದು ಉಪ್ಪು ನೀರು ಪೂರ ಪಾಡ್ದಾಯ್ ಬಕ್ಕ ಶೋಕ್ ಮಂತದು ಅರೆಪುನು ಕೊದ್ದ್ಯಾರ 5 ನಿಮಿಷ ಅನ್ನೆಲ್ಲ ಬುಡೋಡು ಹಾಪುಂಡು ನಮ್ಮ ಮೀನು ಪಾಡಿಬೇಕ ಅರಪ್ಪುನು ಮಸ್ತ್ ಪೊರ್ತು ಕೊದ್ದ್ಯಾರ ಹಾಪುಜಿ ಅಪ್ಪಾಗ ಮೀನು ಕಲಡುಂಡು ಅದಕ್ಕೋಸ್ಕರ ನಮ್ಮ ದುಂಬೆ ಅರೆಪುನು ಶೋಕು ಕೊದ್ದ್ಯಾವಡು ಅರೆಪು ಈತೆಯವು ನನಗೆ ನೀರು ಕುಟ್ಟುನ ಬುರ್ಚಿ ಇತ್ತೆ ಮುಚ್ಚಲ ಮುಚ್ಚಿದೆಯಾ 5 ನಿಮಿಷದಿಂದ ಅರೆಪುನು ಕೊದ್ದ್ಯಾವೆ ಇದು ಇಷ್ಟ ಲೈಕ್ ಮನ್ಪ್ಲೆ ನಿಕ್ಕು ತೂವೊಂದುಲ್ಲರು ವಿಡಿಯೋಡು ಸಾರು ಶೋಕು ಕೊದ್ದೊಂದುಂಟು ನಿಕ್ಕೋಲ ಉಪ್ಪು ಚಪ್ಪೆ ಹತ್ತಂಡಿತ್ತೆ ಪಾಡೋನೋಲಿ ನಮ್ಮ ಇತ್ತೆ ನಮ್ಮ ಕಟ್ ಮಲ್ತಿತ್ತಿನ ಮೀನಿನ ಇಕ್ಕ ಪಾಡೊಂದುಲ್ಲ ಅರೆಪುಗು ಅಪ್ಪ ಗ್ಯಾಸನ್ನು ಮೆಲ್ಲದಿವೋಡು ನನ್ನ ಮಸ್ತ್ ಪೊರ್ತು ಕೊದಿಪೋಡೊಂದು ಇಜ್ಜಿದೆ ಯಾಕಂದ್ರೆ ಒಂಜಿ ಕೊದಿ ಬತ್ತಂಡೆ ಅವು ಬೊಕ್ಕ ಮಣ್ಣದ ಬಿಸಲಿಡು ಮಲ್ತಂಡ ಕಜಿಪು ಮಸ್ತ್ ಪೊರ್ತು ಬೆಚ್ಚಪುಂಡು ಆ ಬೆಚ್ಚೋಗೆ ಮೀನು ಬೇಯ್ಪುಂಡು ಒಂದಂತೆ ಮೀನು ನಂಗೆ ಸಾಫ್ಟ್ ಆಯ್ನೆಟ್ಟ ಆ ಥರ ಬೇಗನೆ ಬೇಯ್ಪುಂಡು ಇಕ್ ಮಸ್ತ್ ಕೊದ್ದ್ಯಾರ ಹಾಪುಜಿಂದೇನು ಇತ್ತೆ ಒಂಜಿ 2 ನಿಮಿಷ ಮುಚ್ಚಲ್ಲ ಮುಚ್ಚಿದ ದೀಕ ಗ್ಯಾಸನ್ನು ಮಾತ್ರ ಮೆಲ್ಲ ದೀಕ ಇತ್ತೆ ಒಂಜಿ ಕೊದಿ ಬರೋನುಂಡು ಯಾವ ಈತೆ ನಂಗದ ಕಚ್ಪ ಅಂತ ರೆಡಿ ಆಂಡು ಈ ವಿಡಿಯೋನು ನಿಕ್ಲು ತೂಯಿನೆಕ್ ನಿಕ್ಲಿಗ್ಲ ಮಸ್ತ್ ಧನ್ಯವಾದಲು.